ಜೋರೆ ದೀತಾ ಅವು ಬರ್ಕೊಂಡು ತೊಂದರೆ ಇಲ್ಲ ನೀರು ತುಳಿ ಸೂಪರ್ ಇಲ್ಲ ನೀರು ತುಳಿ ಭಾರಿ ಸೂಪರ್ ಯಾನ್ ಮುಲ್ಪ ನೆಟ್ವರ್ಕ್ ದಿಕ್ಕುಜಿಂದ ಇಮ್ಯಾಗ ದುಂಬೆ ಕಡಪುಡ್ತೀನಿ ಸಾಂಗನ ಆಂಡ ದಾದ ಗೊತ್ತುಂಡೆ ಇಮೆ ತುಲೆ ಮಂಗಂತದ್ದು ಕೊರೆಪುನ್ ದಾದಂಬೆ ಒಬ್ಬೋ ಗರ್ರೋದುಲಂಬೆ ನಮಸ್ತೆ ಮಾತು ಎಂಚಲ್ಲರು ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಎಂಕುಲು ಯಾನ್ ದಾಲ ಸಸ್ಪೆನ್ಸ್ ದಾಲ ದೀಪು ಜನ ದಾಯಕ ಪಂಡ ದುಂಬೆ ಪನ್ಪೆ ಎಂಕುಲು ದೂರ ಪೋಂದುಲ್ಲ ಅಂದು ಎಸ್ ಚಾರ್ಮಾಡಿ ಪೋಂದುಲ್ಲ ಎಂಕುಲು ದಾಯಕಂದು ಪನ್ನಗ ಅಲ್ಪ ಆ ಪ್ಲೇಸ್ ಒಂಜಿ ಉಂಡತೆ ಪ್ಲೇಸ್ ಎಲ್ಲ ಸೂಪರ್ ಉಂಡು ಬೊಕ ಈ ಒಂಜಿ ಮರಿಯಲ್ಲದ ಟೈಮ್ ಉಂಡು ಪೂರ ನೀರುಂಡತೆ ಮಿತ್ತಿರ್ತಿರ್ತು ಜತೊಂದು ಬರೋಂದು ಪುಂಡು ಗೊತ್ತಾಂಡೆ ಎಂಕುಲು ಮುರಣಿ ಪೋತಿನಿ ಅರೆಗಾಲಗೆ ಪೋತ ಅತನಗ ನೀರು ಜತೊಂದು ಬರೋಂದು ಇಜ್ಜಾಂಡು ಇನ್ನಿಲ್ಲ ಎಂಕುಲು ಪಿದಾಡ್ನ ಬರ್ಸದಾಲ ಇಜ್ಜಿ ತೂಕ ಅಲ್ಪದ ವೆದರ್ ಚೇಂಜ್ ಉಪ್ಪುಂಡು ಅಲ್ಪದ ಚಾರ್ ಮಾಡಿದ ಬೊಕ ಕೂಲ್ ಅಟ್ಮಾಸ್ಫಿಯರ್ ತಂಪು ವಾತಾವರಣ ಮುರಣಿ ಟ್ರೆಕ್ಕಿಂಗ್ ಹೋದಿ ಎಂಕಿ ಆದನು ಎನ್ನ ಚಪ್ಪಲ್ಲ ಪೂರ ಕಟ್ಟಾದು ನಿಕ್ಲೆಗ್ಲು ಒಂಜಿ ಖುಷಿಯಾದ ಒಂಜಿ ನಡತೊಂದು ಒಪ್ಪಿನ 2 ಕಿಲೋಮೀಟರ್ ಅದು ನಡತದೆ ಅಂಚೆನೆ ಎನ್ನೊಂಜಿ ಸೋನು ಇನಿ ಬಿಜ್ಜು ಎಂಕುಲು ಮೂಜಿ ಜನಲ್ಲ ಇಲ್ಲಡೆ ಒಂಜಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಂತ ಅಂಚೆ ಅಲ್ಪ ಒಂಜಿ ಡ್ಯಾನ್ಸ್ ಮನ್ಪುಗ ಪಂಡದು ಬೊಕ ಅಲ್ಪ ನೆಟ್ವರ್ಕ್ಲ ದಿಕ್ಕುಜಿ ಐಕೋಸ್ಕರ ಸಾಂಗ್ ಪೂರ ಫಸ್ಟೇ ಡೌನ್ಲೋಡ್ ಮಂತು ದೀವನಿ ಮೆನಕ್ಕೆ ಕಡಪುರಿಯನ್ನು ದಯಪಂಡ ಅಲ್ಪ ನೆಟ್ವರ್ಕ್ ದಿಕ್ಕುಜಿ ಮುರಣಿ ಪೂರ ಬಾಯಿಗೆ ಬತ್ತಿನ ಮಂತುದೀನಿ ಒಟ್ರಾಸಿ ಪದ್ಯನೇ ಗೊತ್ತಿಜಂದೆ ಅಂಚ ಸೊ ಇನ್ನು ಪ್ರಿಪೇರ್ ಆದ ಪೋತ ಬೊಕ್ಕ ಐಕೋಸ್ಕರನೇ ಒಂಜಿ ಡ್ಯಾನ್ಸ್ ಮನ್ಪೆರೆಗೋಸ್ಕರ ನಡಿಮುಟ್ಟ ಪೋಂದಲ್ಲ ಬೊಕ್ಕ ಇಂಕಲ ಒಂಜಿ ಖುಷಿಯೇ ಅಲ್ಪ ನೀರುದ ಪೂರ ಬೊಕ್ಕ ತಂಪು ವಾತಾವರಣ ತೇ ಅಂಚ ಒಂಜಿ ಸೊ ಅಡಿಗೆ ಪೋಂದುಲ್ಲ ಎಂಕುಲು ಬೊಕ್ಕ ವಾಟರ್ ಫಾಲ್ಗೆ ಇತ್ತೆ ಪೋಪುನಲ್ಲ ರಿಸ್ಕ್ ಇದೆ ಪಂಡ ಮರಿಯಲ್ಲದ ಟೈಮ್ ಪೋಯರ್ಲ ಕೂಡಿಗೆ ಹಾಪುಂಡು ಲೀಚ್ ಬುರಪ್ಪುಂಡು ಎಸ್ಪೆಷಲಿ ಲೀಚ್ ಬುರಪ್ಪುಂಡು ಅವು ಹೆಚ್ಚಿನ ಕುಲುಂಡತೆ ಮೋನೆದ ಪಿಂಪಲ್ಸ್ ಬೊಕ್ಕ ನಮ್ಮ ತೆಟ್ಟು ನೆತ್ತೇರು ಪುರ ಉಂಡತೆ ನಿಜವಾದ ಅವು ಸೈಂಟಿಫಿಕಲಿ ಅದು ಮಸ್ತ್ ಎಟ್ಟೆ ಲೀಚ್ ದೇಪಣ ಅವು ತೆಟ್ಟು ನೆತ್ತೇರು ನೋಯ್ಪುಂಡು ಗೊತ್ತಾಂಡೆ ಹೆಚ್ಚಿನ ಕುಲು ಕಂತು ದೀಪೇರು ಅಂಚಾದು ಸೊ ಆಂಡಲ ಎಂಕ್ಲೆಗೆ ಒಂಜಿ ಪೋಡಿಗೆ ನೇಪುಣತೆ ಒಯ್ತದು ಮನ್ಪುನಾಗ ಅಂಚ ಸೊ ಇನಿ ಒಂಜಿ ಮಿತ್ತರು ಶೆಂಡಿ ಪೂರ ಕಟ್ಟದೆ ಅನ್ನು ದೇಪಣ ಸೆಕೆಪುಂಡು ಅಂಚ ಸೊ ಎಂಕುಲೇನಿ ಅಲ್ಪನೆ ಪಿದಾಡೊಂದುಲ್ಲ ನಿಕುಲ ಒಂಜಿ ತೂತಾರ ಆಲ್ರೆಡಿ ತೂತಾರ ಎಂಕುಲ ಒಂಜಿ ಕಂಟೆಂಟ್ ಆಪುಂಡು ಒಂಜಿ ಪೋಪುನ ಒಂಜಿ ಅಂಚೆ ಚೂರು ಕ್ಲಿಪ್ಪಿಂಗ್ಸ್ ಮಾಡು ಜಾಸ್ತಿ ಲಾಂಗ್ ಒಯ್ ಪೂಜಾನು ಓಕೆ ಸೊ ಮುಕುಲ ರೆಡಿ ಆತಿರು ಎನ್ನ ಜೋಕುಲ ಕಣ್ಣನಿ ತಿತ್ತು ಪೋಯರು ಅಂಚ ಬೊಕ ಎನ್ನ ಒಂಜಿ ಡ್ಯಾನ್ಸದ ಬಗ್ಗೆ ಪನ್ನೋಡನೆ ಎನ್ನ ರಡ್ಡು ಜೋಕುಲು ಒಂಜಿ ಎಟ್ಟೆ ಸಪೋರ್ಟ್ ಮಂತಿರು ಎಂಕ ಅವು ಒಂಜಿ ಮಸ್ತ್ ಖುಷಿ ಆಂಡು ಬಾರಿ ಬೇಜಾಡು ಕುಲ್ದಿತ್ತೇನು ಕುಲ್ಲನಾಗ ಎನ್ನ ಸೋನಾವಡು ಅತ್ತು ನನ್ನ ಬಿಜ್ಜು ಆವಡು ಬತ್ತದ ಪಂಡೇರು ಮಮ್ಮಿ ಈತ ವರ್ಷ ಈರು ಎಂಕ್ಲೆಗೆ ಸ್ಯಾಕ್ರಿಫೈಸ್ ಮಲ್ದಾರು ನನ್ನಂತ ಇರ್ನಲ್ಲ ಒಂಜಿ ಟ್ಯಾಲೆಂಟ್ ತೂಪಲೆ ಒಂದೊಂಜಿ ಬೆಸ್ಟ್ ಟೈಮ್ ಕೂಡ್ದು ಬೈದನು ಮನ್ಪುಲೇಂದು ಸಿಲೆಕ್ಟ್ ಆಪುನ ಬುಡ್ಪುನ ದೇವರ ನೆಚ್ಚೆ ಗೊತ್ತಾಂಡೆ ಆಂಡ ನಮ್ಮ ಒಂಜಿ ಪ್ರಯತ್ನ ಮನ್ಪೋತೆ ಪ್ರಯತ್ನಗೂ ನಮ್ಮ ಒಂಜಿ ಮನ್ಪೋಡು ಅಂಚದು ಎನ್ನ ಆ ಕಣ್ಣನಿ ಎನ್ನ ರಡ್ಡು ಜೋಕು ಪೂರ ಸಪೋರ್ಟ್ ಮಲ್ದೇರು ಅಂಚದು ತೂಕ ನನ್ನ ದಾದ ಆಪುನ ಪಂಡದು ಆಡಿಷನ್ ಒಂಜಿ ಕೊಡ್ದು ಬೈದೇನು ಅಂಚ ತೂಕ ಅಂಚ ಬಾರಿ ಖುಷಿ ಟುಲ್ಲ ಹಿಂಗೆಲ್ಲ ಬಿಟ್ಟೆಲ್ಲ ತುಲೆ ತೊಗೊಂಡು ಬರೋದಿಲ್ಲ ರಡ್ಡು ಜುಟ್ಟು ಕಟ್ಟೊಂದು ಇಮೇನ್ ತುಲೆಗೆ ಇಂಬೆ ಹೊರ ಪಿರದು ಪಿನಿ ಹೊರ ಅಂಚಿ ದೂಪಿನಿ ಅತ್ತ ಎಂಕುಲ ಏನಿ ಬಾರಿ ಸೋಕುದೊಂಜಿ ಬರ್ಸ ಮಣ್ಣದು ಎನ್ನುದೀವಿ ತೂರಾಗ ಬರ್ಸ ಇಜ್ಜಿ ಮಾರೆ ಫುಲ್ಲು ದೊಂಬು ಅಲ್ಪಾಂಡಲ ಒಂಜಿ ನನ್ನ ಬರ್ಸ ಇತ್ತನ ಯಾವ ಅತಮೆ ಬಿಜ್ಜು ಅಲ್ಪ ಬರ್ಸೊಪ್ಪ ಎಂಚ ಅಲ್ಪ ಬರ್ಸೊಪ್ಪು ಪನ್ನೀರಾಪು ಅಲ್ಪ ಒಂದು ನೆಟ್ ಪಿರೋಡು ಪೂಚಿ ಪಿರೋಡು ಕಾರು ಉಂಡು ಮಾರಿ ಅತ್ತು ಉಂದೇನು ತೂನಾಗ ನಮ್ಮ ಒಂಜಿ ಮರಿಯಾಲದಲ್ಲಕ ತೋಜುನ ಮಾರೆ ಚುಟಿ ದೊಂಬು ಬೆಂಚಿನ ಮಸ್ತೆ ಮಾರ್ರೆ ಮರಿಯಲ್ಲ ಕೂದು ಅರೆಗಲ್ಲ ಅದು ನನ್ನ ಇಂಚನ ಅಂದು ಫುಲ್ಲು ದೊಂಬು ಮಾರೆ ರೋಡು ಚುಟಿ ಇದು ಅಂದು ಬೇಸಿಗೆಗಾಲ ಅಲ್ಲವೇ ಪಕ್ಕಿದಿಲ್ಲ ಮೂಲೊಂಜಿ ಕಶಿಗ್ಲ ಬಿದ್ದ ದೈ ಉಂಡು ತುಲೆ ನಮ್ಮ ಇಲ್ಲಡು ನಡ್ನ ಇಂಚ ಹಾಪುಜಿ ಮೂಲು ತುಲೆ ಪೆಟ್ರೋಲ್ ಬಂಕ್ಡು ಎತ್ತು ಶೋಕ್ ಆತುಂಡು ತುಲೆಗೆ ಭಾರಿ ಶೋಕ್ ಆತುಂಡು ಫುಲ್ ಗೊಂಚಲುಂಡು ಕಶಿಗ್ಲ ಡಾರ್ಕ್ ರೆಡ್ ಕಲರ್ ಎಂಗಲ ಬಬ್ಲು ನಿದ್ರೆಡ್ದು ಲಕ್ಕದು ಕುಲ್ಲುದು
ಬಿಜ್ಜುನ ತೊಡೆಟ್ಟು ಪತ್ತದು ಉಂಟುದೆ ಇತ್ತೆ ಆಯ್ಡ ಪಂಡ್ರೆ ಆಯ್ಕೆ ಪಾಪ ಬಾಯ್ ಬರ್ಪುಜತಿ ಪನಿಯರ್ ಎಂಕ್ ಸೀನರಿ ತೂಪಲ್ಲ ಅಣ್ಣ ಪಣ್ಣದು ಪನಿಯರ್ ಆಯ್ನ ಕೈ ತಲ್ಬೋದು ಉಂಟುದೆ ಲಕ್ಕದು ಕ್ಯಾರೆಟ್ ಎಕಡೆ ಕುರ್ಕುರು ಒಂದು ತಿನ್ನೊಂದು ಇತ್ತೆ ನಿದ್ರೆ ಲಕ್ಕನ ಗಾಯಕ ದಾದ ಕೊರ್ನಲ್ಲ ಉಂಡತಿ ಆಯ್ನ ಇನ್ನರ್ ವಯಸ್ ಪನ್ಪಿನಿ ಇದು ಮೇಲೆ ಮಿನಿ ಕಟ್ಟಿಡ ತೋಲೆ ಓಲೆ ಕ್ಯಾರೆಟ್ ನಂಚಿ ತಕ್ಕಲೆಂಸಿ ಕಣ್ಣೆ ಅನ್ನೆ ಮೊಬೈಲ್ ಬಿಸಿ ಉಳ್ಳಿ ಇಂಕ ಶೀನರಿ ತಪ್ಪಾಗಿ ಯಾನದಾದ ಮಂಟಡ ಓ ಟಿವಿ ಒಂದು ನಮ್ಮ ಬಬ್ಲುನ ಇನ್ನರ್ ವಾಯ್ಸ್ ಅವೆ ಎನ್ನತ್ತು ಇಂಕ್ಲಿಗೆ ಬಡಾವುಡು ಸ್ವಯಂಜಿ ಮಾರೆ ಗಂಟೆ ಕರೆಕ್ಟ್ ಅದು 1.5 ಗಂಟೆ ಆತನು ಮೇರು ಮುಲ್ಪ ಬರ್ಪುಣ್ಯ ಎಂಗಿನ ಮುಲ್ಪ ಬರ್ಪುಣು ಏತು ದೂರ ಮುಂಟ ಕೊನೊಂದುಲ್ಲೇರು ಇತ್ತೆ ಬತ್ತ ಬಡಾವುಡು ಬಂದಿದ ಪುರಿ ಸೈ ಅರೆಗ್ಲ ಬಡ ಒಂದುಂಡು ಇತ್ತೆ ಬರ್ಪುಣ ಒಂದೆಲ್ಲ ರೆಕಾರ್ಡ್ ದಿಂಚಿ ಅತಿ ಹೆಸರು ಎಲ್ಲಿ ನಮ್ಮ ಹೋಟೆಲಲ್ಲಿ ನೀವು ಈಗ ಬರ್ತದೆ ಅಂತ ಸುಮ್ಮನೆ ಸುಳ್ಳು ಹೇಳುದಲ್ಲ ಸ್ವಲ್ಪ ಎಲ್ಲಿ ಹೋಟೆಲ್ ಎಲ್ಲಿ ಹೋಟೆಲ್ಗೆ ಪೋಯಿ ಬಡ ನನಗೆ ಒಲ್ಪ ಹೋಟೆಲ್ ಆಪುನು ಎಂಕ ಎಲ್ಲಿ ಹೋಟೆಲ್ ಮಲ್ಲ ಹೋಟೆಲ್ ಆಲೇಜಿ ಎಂಕ ಒನಸತ ಮನ್ಪುನು ಬಾಯ್ಲ್ಡ್ ರೈಸ್ ಇಂಕ ಒಲ್ಪಲಾವು ಅವೇ ಎಂಕಲೊಂಜಿ ಹೋಟೆಲ್ ಬೈದ ಓದಾದನ ಗೊತ್ತಿಜ್ಜಿ ವಾಪಸ್ ಓಲ ಒಂಜಿ ಬಡ ಏನಕ್ಕೆ ಉಂಟುದ 3 ಬಾಯ್ಲ್ಡ್ ರೈಸ್ಗೆ ಕರಿ ಪೂರ ಕರೆಕ್ಟ್ ತಿಕ್ಕೊಂದಿಜ್ಜಿ ಐಕ್ ಬಿರಿಯಾನಿ ಇಂಕ ನಿಜವಾದ ಬಿರಿಯಾನಿ ಇಷ್ಟೇ ಜಾನ ಬಡಾನ ಗೋಲ ಪೋಪುಂಡು ಅಂಚ ರಡ್ಡು ಫುಲ್ಲು ಬಿರಿಯಾನಿನ ರಡ್ಡೆ ಯಾವ ಬಂಡ ಅವೇನು ಶೇರ್ ಮಂತುಗ ಪಂಡದು ಅಂಚತೆ ಇಂಬೆ ಮುಲ್ಪ ರಶ್ ಉಡುದು ಪೋಯಿ ಬೇತೆ ಹೋಟೆಲ್ ಪೋಯಿಂದು ಮಲ್ಲ ಕಿರಿಕಿರಿ ಆಪುಜಿ ಸೌಂಡು ಜನಕುಲ ಪಾರ್ತೆರ್ನ ಪುರ ಮೇನ ಮುಗ ಈತು ಮಲ್ಲ ಆತನ ಮಲ್ಲಯನ ಬೇತೆ ಹೋಟೆಲ್ ಪೋಯಿಂದು ಇಂಬೆ ಪಾಪ ಅಡ್ಜಸ್ಟ್ ಆಪಿ ಸೋನು ಮಲ್ಲ ಬೇತೆ ಹೋಟೆಲ್ ಪೋಯಿ ಟೈಮ್ಲ ಆತನು ಎಂಕುಲು ಒನಸು 100 ಜನ ಕುಲ್ಲು ದಾಯ್ಬೇಕ ಬಕ್ಕ ಪಾಪ ಮೇರ್ ಬರೋಡು ಅಂಚೆ ಬಕ್ಕ ಎಂಕುಲು ಮೂಲೆ ಕುಳ್ದ ಬಿರಿಯಾನಿ ಬರ್ತೇನೆ ಮತ್ತು ಚಿಕನ್ 65 ಕೊಡ್ತೀನಿ ನೆಂಚಿನ ಚಿಕನ್ ಗೀರೋಸ್ ಎಂಕಿನ ಬಿರಿಯಾನಿ ಬರ್ತಂಡು ಎಂಕೆ ಯಾವ ನನಗೆ ಬೇಕು ಫೋನಿಗೆ ಸ್ನ್ಯಾಕ್ಸ್ ತಿಂತೇನೆ ನಾನೇ ಬಲ್ಲೆ ಫ್ರೆಂಡ್ಸ್ ಉಂಕ ಬಣ್ಣ ಇನ್ನು ಬಿರಿಯಾನಿ ಅದು ಮೆತ್ತೋಡು ಉಂಡು ಬಿರಿಯಾನಿ ಇಟ್ಟೆ ಉಂಟು ಇಟ್ಟುಂಡು ಮೇರ್ ಪಾಪ ಒಂದು ಬಿರಿಯಾನಿ ಪೂರ ತಿಂತಿದ್ದೀರಿ ಎಂಕಲ ಇಷ್ಟ ಇದ್ದಿ ಬಿರಿಯಾನಿ ಎಂಕ್ ಬಾಯ್ಲ್ಡ್ ರೈಸ್ ಓಲ್ಕೊಂಡಲ್ಲ ಯಾನು ಒಂಜಿ ರಪ ಒನಸ್ ಮಂತದ ಮೇರೇನು ಕಡಪುರಿಯನ್ನು ಮೇರೆ ಪಾಪ ಪಾರ್ಸೆಲ್ ಕಂತನಲ್ಲ ಮೂಲು ಸರಿ ಆಪುಜಿ ಕಾರಡು ಕುಲೊಂದು ಈಗ ಪೋದು ಉಣ್ಣುದು ಬಲ್ಲಿಂದ ಬಂಡ್ಯಾನು ಆತನ ಮೇರೆ ಫುಡ್ ಪೂರ ಕೊಡ್ದು ಇಂಬೆಗೆ ಪಿಟ್ಟೆಗೆ ಕೊಡ್ದು ಕುಲೋಂದಿರು ಪೂರ ತಿಂತೆ ಆಯ್ಲ ಬುಕ್ಕು ಆಗ್ಲ ಬಡ ಆತ ನಾನು ಬಬ್ಲುನ ಫುಡ್ ಬತ್ತೊಂದು ಇತ್ತ ಅಂಚ ಆಯ್ನಿ ಖಾಲಿ ಮಂತಿ ಅಂಚ ಬೊಕ ಸೋನು ಉಲ್ಲಾಯ್ಡುಲ್ಲಿ ಮೇರೆ ಬಾಯ್ಲ್ಡ್ ರೈಸ್ ಉಂಪೆ ಅಂದ್ ಬಂದಿರು ಎಂಕ್ ಬಾಯ್ಲ್ಡ್ ರೈಸ್ ಇತ್ತು ಬೊಕ ಕಜಿಪುದ ಎಂಕ್ ಬೊಕ ಆತು ಗೊತ್ತಲ್ಲ ಪೂಜೆದೆ ಕೆಲವ್ದು ಹೋಟೆಲ್ ಉಪ್ಪುಂಡು ಕೆಲವ್ದು ಹೋಟೆಲ್ ಉಪ್ಪುಜಿ ಅಂಚ ಬೊಕ ಈ ಜೋಕಲ ಎಂಕ್ ಬಿರಿಯಾನಿ ನಿಜವಾದ ಇಷ್ಟೇಜಿ ಅಂಡಲ ರಡ್ಡು ಫುಲ್ಲು ಪ್ಲೇಟ್ ದೆತ್ತೊಂದು ಐಟ್ ಯಾನು ಒಂಜಿ ಅರ್ಧ ದೆತ್ತೊಂಡ್ಯಾನು ಮಲ್ಲೇಜಿ ಆಂಡ ಲೈಟ್ ನಮ್ಮೆ ಐಸ್ ಕ್ರೀಮ್ ತಿನ್ಕ ನಾನು ಉಂತುಲಿ ಎಂಕ್ಲೊಂಜಿ ಐಸ್ ಕ್ರೀಮ್ ತಿನ್ಪ ಎಂಕುಲು ಐಸ್ ಕ್ರೀಮ್ ತಿನ್ನೋಂಗಿಲ್ಲ ಎನ್ನ ಖಾಲಿ ಒಂದು ಹೊತ್ತು ಸೋನು ಚಾಕ್ಲೇಟ್ ಫ್ಲೇವರ್ ಮಿಕ್ಸ್ ಎನ್ನ ಖಾಲಿ ಒಂದು ಐದು ನಮ್ಮ ಬಾಯ್ಲ್ಡ್ ರೈಸ್ ಒನಸ್ ಮಂತಿಲಕ ಬಿರಿಯಾನಿ ಸರಿ ಆಪಿ ಮೇರು ಬಾಯ್ಲ್ಡ್ ರೈಸ್ ಇಲ್ಲ ಬಂಗುಡೆ ಫ್ರೈಲ ತಿಂದು ಬತ್ತೇರಿಗೆ ಯಾನು ಈ ಜೋಕುಲು ನಾನು ನೆಟ್ಟೆ ಬಿರಿಯಾನಿ ದೇತೊನ್ನಿ ಬೊಕ್ಕ ಅವು ಸರಿ ಆಪುಜಿ ಎಂಕ್ ಬಾಯ್ಲ್ಡ್ ರೈಸ್ ಓಲ್ಪೊಂಡಲ್ಲ ನಾನು ಬಾಯ್ಲ್ಡ್ ರೈಸ್ ದೇತೊನ್ನು ಬೊಕೊಂಜಿ ಡಿಸ್ಕೋ ಮೀನಿಂದ ಫ್ರೈ ದೇತೊನ್ವೆ ಎಂಕೊಯ್ಯಿ ಆತೊಂಜಿ ಸಮಾಧಾನ ಆಯ್ಜಿ ಒನಸ್ ಮಂತಿನ ಮೇರೆಗ್ ಎಡ್ಡೆ ಹಂಡ್ಗೆ ಅವಲ ಆರ್ಲ ತೂದೆ ಪೋಪಿನ್ ಕೆಲವ್ದ ಹೋಟೆಲ್ ಪೂರ ಚಾರ್ ಮಾಡಿ ಕಾಟಡುಲ್ಲ ಎಂಚೊಂಡುದುಲೆ ಸೀನರಿ ಲಾಸ್ಟ್ ಟೈಮ್ ನಾನು ನಿಕ್ಲೆಗೆ ಅಂತ ತೂಪದೇನು ಈ
ಅಲ್ಲ ಸ್ವಲ್ಪ ಎ ಸಿ ಬೋರ್ಡ್ ಉಂದೇಜಿ ಕಾರ್ಡ್ ಆತು ನ್ಯಾಚುರಲ್ ಗಾಳಿ ಉಂಡತಿ ಫುಲ್ಲು ತಂಪು ಗಾಳಿ ಬೆಲ್ಲ ಭಾರಿ ಜಾಲಿ ಇಡು ಜೈದೆ ಫುಲ್ಲು ಸೀನರಿ ಪೂರ ತೂದು ಇತ್ತೆ ಗಟ್ಟಿದು ನಿದ್ರೆ ಬರೋದು ಕಣ್ಣು ಬರೋದು. ಪೊಲೀಸ್ ಒಂಥರ ಪೂಜೆ ಮಾಡಿ ಐಕ್ಯ ಅಲ್ಲ ಬೈದೀನಿ ಆನಕ್ಕೆ ಮಳೆಯಲ್ಲಿ ಬರ್ಬೇಕು ಇಲ್ಲಿಗೆ ನಿಮಗೆ ಇಂಥ ಒಂದು ಪರಿಸರ ನೋಡಲಿಕ್ಕೆ ಸಿಗುದಿಲ್ಲ ಐಕ್ಯ ಅಂತ ಬೈದೀನಿ ಬರಲ್ಲ ಬೆಚ್ಚಗಟ್ಟು ಪಕ್ಕ ನಾವು ಬಸ್ ಇರ್ತೀನಿ ಐಕಿ ಬಸ್ ಬಿಡೋದು ಇಲ್ಲಿ ಹಾಕೋದಿಲ್ಲ ಇಂಚಿನ ಎಂಜಾಯ್ಮೆಂಟ್ ಒಂದಿಲ್ಲ ರಾಜವನೀರು ಫುಲ್ಲು ಡ್ಯಾನ್ಸ್ ಮಾಡ್ತಾರೆ ಅಲ್ಲ ಮೂಲ ಅಡ್ಡಿ ಅಂದರೆ ಸ್ಪಾಟ್ ಇತ್ತಿಲ್ಲ ಮೂಲ ಒಂಚೂರು ಉಂಟದ ನಾವು ಅಲ್ಲ ಮೂಲ ಮಸ್ತ್ ಮಾರು ಆಯ್ತಾರ ಸರಿ ಅದೊಂಥರ ಸಿಗುದಿಲ್ಲ ಅಂತಿನ ಒಂಜಿ ಪಾತ್ರೆ ಆ ಸೈಡ್ ಉಂಟಾಗ ಬಸವರ ಬೋನು ಗೋಪಿನಪುರ ಬೋನು ಸೈಡ್ ಉಂಟಾಗತ್ತೆ ಮೂಲ ಡ್ಯಾನ್ಸ್ ಹೋಲ್ ಮಾಡ್ತೀನಿ ಇದೇನು ಬರ್ಕಿದಿಲ್ಲ ಹೆಸರು ಯಾ ಉಂಟದ ಪೊಲೀಸ್ ಹೊರಗೆ ಎಲ್ಲರೂ ಇತ್ತೆ ಎಂಕುಲೊಂಜಿ ಇತ್ತೆ ಎಂಕುಲೊಂಜಿ ನೆಟ್ಟೆ ಒಂಜಿ ಡ್ಯಾನ್ಸ್ ಮನ್ಪು ನಿಕ್ಲು ಡ್ಯಾನ್ಸ್ ಮನ್ಪು ಕದ ಡ್ಯಾನ್ಸ್ ಮೂಲ್ ಬರ್ಚಾ ಬೊಕ ಪ್ರಾಕ್ಟೀಸ್ ಕೂಡ ಅಂತ ಬೈದು ಮೂಲ ಮನ್ಪು ಕಮ್ಮೆ ಪೂರ ರೀಲ್ಸ್ ಮಾಡ್ಕೊಂಡು ನೆಟ್ಟೆ ಎಂಕುಲು ಶೂಟಿಂಗ್ ಮಂತದ ಒಂಜಿ ಡ್ಯಾನ್ಸ್ ಮನ್ಪುಲು ನಿತ್ತಿನವೆ ಆತನಗ ನೆಟ್ಟೆ ಒಂಜಿ ಪೊಲೀಸ್ ತಕೊಲ್ ಫುಲ್ಲು ಕುಡ ಇಂಚಿಡ್ ಬರುವೇರಿ ಒಂತೆ ಎದುರು ಪೊಯ್ಯಿ ಆತನ ಕೊಂಡತೆ ಪೂರ ನೆಟ್ಟೆ ಟೂರಿಸ್ಟ್ ಸ್ಪಾಟ್ ಲಕನೆ ಪೂರ ಉಂತುದೇರು ರೀಲ್ಸ್ ಫೋಟೋ ವಿಡಿಯೋ ಪೂರ ದೇತೊಂದು ಉಲ್ಲೇರು ಒಂಜಿ ಪೊಲೀಸ್ ತಾಯಿ ಬತ್ತದು ವಿಜಿಲ್ ಹಾಕೋನ ನೆಟ್ಟು ಕೇಂಡು ತುಲೆ ಒಂಜಿ ಮೇಟು ಫುಲ್ಲು ಫಾಗ್ ಅವೆ ಪೂರ ಉಂತುದೇರು ಆತನಗ ಆ ವಿಜಿಲ್ ಪಾಡೊಂದು ಪೋಲೆ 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 ಎಂದು ಪನ್ನೊಂದು ಉಲ್ಲೆ ದಯದಿಂದ ಪನ್ನಗ ಟ್ರಾಫಿಕ್ ಜಾಮ್ ಅಂಡ ಪಿರೋಡ್ ಪೂರ ಒಂದೇ ರೋಡ್ ಅದು ಬಾಕಿದ ಕಡೆಗೆಲ್ಲ ಪೋಯರ್ ಉಂಡತಿ ಬೇತೆ ಗಾಡಿಲಿಗೆ ಪೂರ ಉಪದ್ರ ಹಾಪುಣತಿ ಆಯ್ಕೆ ಪೂರೆಲ್ಲ ಪೋಲೆ ಪೋಲೆ ಉಂಡಿರು ಆಯ್ಕೆ ಎಂಕುಲು ಅಲ್ಪ ಉಂತೀನಿ ರೀಲ್ಸ್ ಮನ್ಪೇರೆ ಅಂದು ಪಕ್ಕದ ಉನ್ನಗ ಪೊಲೀಸ್ ತಾಯಿ ಪೋಲೆ ಪೋಲೆ ಬಂಡಿ
ಬಕ್ಕ ಈತೆ ಕೂಡ ಎದುರು ಪೋಂದಿಲ್ಲ ನನ್ನ ತೂಡು ಅಲ್ಪ ತಿಕ್ಕೊಡು ಪಣ್ಣದು ನೀರು ತುಲಿ ಸೂಪರ್ ಇಲ್ಲ ನೀರು ತುಲಿ ಭಾರಿ ಸೂಪರ್ ಎಸ್ ಮೂಲಂಜಿ ಎಷ್ಟು ಜನ ಊರು ಮಾಡಬೇಕು ನೀರು ತುಲಿ ಎಷ್ಟು ಜನ ಡೌನ್ ಅನ್ಕು ಗ್ಲಾಸ್ ಡೌನ್ ತುಲೆ ಎಂಕ್ಲು ಒಂಜಿ ಪ್ಲೇಸ್ಗೆ ಬೈದ ಇತ್ತೆ ಮೂಲ ಒಂಜಿ ಒಂದು ರೀಲ್ಸ್ ಮನ್ಪೆರ ಪಂಡದು ತುಲೆ ಈ ಜಾಗೆ ಮುಲ್ಪ ಏರ್ಲ ಇಜ್ಜಿರು ತುಲೆ ಪಿರೋಡು ತುಲೆ ಫಾಗು ತುಲೆ ಎಂಚಿನ ಅಂದು ತುಲೆ ಅಲ್ಪ ತುಲೆ ಪಿರೋಡು ಮಂಗೆ ತುಲೆಗೆ ಪಿರೋಡು ಮಂಗೆ ಬಕ್ಕ ಈ ಟೈಮ್ಡು ಏರ್ಲ ಬರ್ರೆ ಪೋಚಿ ಮರಿಯಲ್ಲದ ಟೈಮ್ಡು ದಾಯಗಂದು ಪನ್ನಗ ದಾದ ಗೊತ್ತುನೆ ಫುಲ್ ಫಾಗಲ ಜಿಂಜಿ ದುಪ್ಪುಂಡು ಬಕ್ಕ ಒಂಜಿ ಮೇಟು ಫುಲ್ಲು ರಶ್ಲ ಹಾಪುಂಡು ಗಾಡಿ ಪೂರ ಬತ್ತದು ಒಲ್ತೊಲ್ತ ಪೂರ ಪ್ಲೇಸ್ದ ಗಾಡಿ ಪೂರ ಬರ್ಪುಂಡು ಬಕ್ಕ ಪೊಲೀಸ್ ತಕುಲ್ಲ ವಿಸಿಲ್ ಹಾಕದು ಪೋಲೆ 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 ಅಂದು ಪನ್ನೊಂದು ಉಪ್ಪಿರು ಐಕ್ ಬೆಸ್ಟ್ ಟೈಮ್ ಪನ್ನಗ ಒಂದು ಮರಿಯಲ್ಲ ಕರೀದ ಬಕ್ಕ ಬಲ್ಲಿ ಅಪ್ಪಗೆ ಎಡ್ಡೆ ಹಾಪುಂಡು ನಿಕ್ಲೆಗೆ ಒಂಜಿ ಶೂಟಿಂಗ್ ಮನ್ಪೊಲಿ ರೀಲ್ಸ್ ಮನ್ಪೊಲಿ ಪೂರ ಮನ್ಪೊಲಿ ತುಲಿ ಮಂಗೆ ಉಂಟು ಅಂಚೆ ಎಂಕುಲ್ ಇತ್ತೆ ಉಂಡತಿ ರೀಲ್ಸ್ ಮನ್ಪರ ನಂಚು ಪೋಯ ಪೂರೆ ಎಂಕುಲ್ ಮಾತ್ರ ಹತ್ತು ರೀಲ್ಸ್ದ ಮಸ್ತ್ ಜನ ಒಳ್ಳೆರು ನಂದ ಐಸ ತುಲಿಗೆ ಅಲ್ಲ ಐಸ ಅಲ್ಲ ಮೆತ್ತಿ ಚಾಕ್ಲೇಟ್ ತಿನ್ಪಿನಿಯ ಚಾಕ್ಲೇಟ್ ಮಸ್ತ್ ಉಂಟು ಅವು ವೈಪು ತುಲ ಅವು ತೂವನು ನೆಟ್ಟಲ್ಲ ಅದೇ ಚಾಕ್ಲೇಟ್ ಗೋರ್ನಿ ಥ್ಯಾಂಕ್ ಯು ಪಂಡನ ಚಾಕ್ಲೇಟ್ ಚಾಕ್ಲೇಟ್ ಎಂಚೆ ತಿಂತಿಲ್ಲಯ್ಯ ಮಂಗೆ ನಮ್ಮಲ್ಲಿ ಅಂಚೆನೆ ಮಂಗನಿಂದ ಮಾನವತ ದೀತಾ ಹಾಂ ದೀತಾರೆ ಹಾಂ ನಾವು ಪೂರ ಸರಿ ತೋಸಲ್ಲ ಸರಿ ನಡುಕುವಲ್ಲಿ ನೀರು ನಡುಕಲ್ಲಿ ನಡುಕುವಲ್ಲಿ ಅವು ಬರ್ಕೊಂಡು ತೊಂದರೆ ಇಲ್ಲ ಅವು ಬರ್ತಿ ಆಂಡ ಮ್ಯೂಸಿಕ್ ಪಡ್ಯಾನ ಈ ಒಂದು ತಿಂಜಿವಲ್ಲ ಆಂಡ ಆಂಡ ಉಂಟು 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 ಆಂಡ ರನ್ನಿಂಗ್ ಎಪ್ಪಾಡು ಉಂಟು ಯಾನ್ ಮುಲ್ಪ ನೆಟ್ವರ್ಕ್ ದಿಕ್ಕುಜಿಂದ ಇಮ್ಯಾಗ ದುಂಬೆ ಕಡಪುಡ್ತೀನಿ ಸಾಂಗ್ನ ಆಂಡ ದಾದ ಗೊತ್ತುನಿ ಅವು ನಮ್ಮ ಕೈಟೆ ಬತ್ತೊಂದು ಉಪ್ಪುಡು ಒಂಜಿ ಮೊಬೈಲ್ ರೆಕಾರ್ಡ್ ಮಂತದ್ದು ಬೈದ ಬಕ್ಕೊಂಜಿ ಮೊಬೈಲ್ ಪ್ಲೇನ್ ಮೊಬೈಲ್ ಎನ್ನ ಮೊಬೈಲ್ ಡೈರೆಕ್ಟ್ ರೆಕಾರ್ಡ್ ಅನ್ಪುನು ಒರಿಜಿನಲ್ ಕ್ಯಾಮರಾಡು ಅಂಚ ಮುಲ್ಪ ತುಲೆಗೆ ಪಿರೋಡು ಸೀನರಿ ತುಲೆಗೆ ಫುಲ್ಲು ಸೂಪರೋ ಸೂಪರ್ ಮೂಲೊಂಜಿ ಎಂಕಲೊಂಜಿ ಡ್ಯಾನ್ಸ್ ಮನ್ಪರ ಉಂತುದಿನ್ ಮಾರ ರೀಲ್ಸ್ ಆತನಗರೆ ದೊರ್ರದು ದೊರಿದೀನಿ ಹೊರ ಬೇರೆ ಒಂದು ಖಾಲಿ ಕ್ಯಾಮರಾ ಉಂದು ಅನ್ಪಣಗೆ ಇಮೇನ ಮ್ಯೂಸಿಕ್ ದುಂಬೆ ಸ್ಟಾರ್ಟ್ ಅದು ಪುಂಡು ಲಾಸ್ಟ್ ಯಾನೊಂಜಿ ಟ್ರೈಪಾಡ್ ಕಂದಿತ್ತೆ ಗೊತ್ತಾಂಡಿ ಟ್ರೈಪಾಡ್ ಅಂದಿದ್ದು ಸ್ಟಾರ್ಟ್ ಮಂತ ಆತನಗರೆ ದೊರ್ರ ಅಂದು ಬರ್ಸ ದೊರೀನಿ ಬಕ ಆಯ್ಲ ಕಾಪುಂಡು ಬಂಡದು ಬಕ ಒಟ್ರಾಸಿ ಡ್ಯಾನ್ಸ್ ಮಂತದ ಅವು ಅಂಚಿನ ಜಾತಿನ ಆಂಡ ಮಲ್ಲೇಜಿ ಒಂಜಿ ಮುಲ್ಪ ಮುಡ್ಡ ಬತ್ತದ ಡ್ಯಾನ್ಸ್ ಒಂಜಿ ಮಂತ ಮಲ್ಲೇಜಿ ತುಕ ಬರ್ಸ ಬರ್ರ ಸ್ಟಾರ್ಟ್ ಆಂಡ್ ಇಮೇದುಲೆ ಮಂಗಂತದು ಕೊರಿಪುನ್ ಬೇ
ಒಬ್ಬೋ ಗರ್ವದುಲಗೆ ಗರ್ವದುಲಂಬೆ लागे ಅದು ದಾದಿ ಬಾಬಾ ದಾದಿ ಮಂಗೇನೆ ಓ ದೇವರೇ ಗರ್ವನೆ ಬಾಬುಗು ಕುಡಲ ತೂಪಿಂದೆ ಪಿರೋಡ್ ಎಕ್ಕಲ್ದು ದಾದ ಮೇಲು ಓಕೆ ಫ್ರೆಂಡ್ಸ್ ಎಂಕಲ್ ಒಂಜಿ ಸೂಪರ್ ಒಂಜಿ ರೀಲ್ಸ್ ಆಂಡ್ ಎಂಕಲು ಇತ್ತಿನೇನೆ ಪಾಡೋನು ಪರ್ಫೆಕ್ಟ್ ಆಪುಜಿ ದಾಗಂದ ಪನ ಮುಲ್ಪ ಬಡ್ಸಲ್ಲ ಬತ್ತುಂಡು ಮಲ್ ಒಬ್ಬೋ ಅಲ್ಲಿ ಬರ್ಸಾಗಿ ಬಸ್ ಅಂಚಾದು ಮಲ್ಲೆಜಿ ಒಂಜಿ ಜಾಲಿ ಅಂಡು ಒಂಜಿ ಎಂಕುಲು ಡ್ಯಾನ್ಸ್ ಮನ್ಪೆರ ಆನಗ ದೊರ್ರ ಅಂದು ಬಡ್ಸಲ್ಲ ಬೈದಿನಿ ಅವು ಒಂಜಿ ಫನ್ನಿ ಒಂದು ಅಂಡು ಫನ್ನಿ ಮೂಮೆಂಟ್ ಅಂಡು ಅಂಚ ವೀಡಿಯೋಲ ಇಡೆಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರು ಅಕ್ಲೆ ಮಾತೆರಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚೆನೆಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ನಾ ಸೋನು ಬಾಯ್ ಮನ್ಪು ಬಾಯ್ ಬಾಯ್ ಫುಲ್ಲು ಜಾಲಿ ಅಂಡು